Hi guys, welcome back to my YouTube channel. So ini mast dinner dinchi ena dina ini battana morane dinchi practice endetta. So ini practice da maltina dance nini stage idu malpara. So ini kaje samram 2026 in 25 Saturday. So kaande pura dada kuntarne bega kuntardyanu. So a bale gunju dress kanarundu so and support ಅಂಚ ಫಸ್ಟ್ ಮೂಲಿ ಇತ್ತೆ ಕ್ಲೀನ್ ಮಾಡ್ತಾ ದೀದು ಪೋಯಿ ಬಂದು ಹೋದ್ ಬತ್ತಿ ಬೊಕ್ಕ ಎಂಟು ಬ್ಯಾಗ್ ಪೂರ ದಿಂಜಾದಿಯರುಂಡು ಡ್ರೆಸ್ದ ಪೂರ ಸೊ ಅಂಚ ಅವೇನು ಬೇಲೆ ಮಾಡ್ತದ ಅಂದ್ರೆ ನದೆ ಸೊ ಬಿಟ್ಟು ಬಿಡ್ಪು ಜತ್ತ ಬಿಟ್ಟು ಇಲ್ಲಿ ಚೆಲ್ಲ ಪಿಲಿ ಮಾಡಿದ ತುಲೆ ಮೆ ತೂಲೆ ಮೂಡು ಇಡೀ ಇಲ್ಲಿ ಚೆಲ್ಲ ಪಿಲಿ ಮಾಡ್ತದ ಇತ್ತೆ ಆಯ್ನ ಗುಬ್ಬುನಪುರ ಪಾಡ್ದು ಚೆಲ್ಲ ಪಿಲಿ ಮಾಡ್ತದೆ ಅಂಚೆ ರಪ್ಪ ಮೂಲು ಪೂರ ಕ್ಲೀನ್ ಮಾಡ್ತದೆ ಇದು ಬೊಕ್ಕ ಪೋದು ಬರ್ಕ ರಪ್ಪ ಕೈ ಕಂಡು ಫುಲ್ ಗಾನ್ ಪೂರ ಸೆಟ್ ಮಾಡ್ತದೆ ಇವಳು ಸೊ ಬಿಜಿ ಫುಲ್ ಬಿಜಿ ಪತಿತು ಇನಿ ಸೈಲೆಂಟ್ ಕುಲ್ಲೋಡು ಚೊರೆಪಟ್ಟ ಮಲ್ಪರಿಜ್ಜಿ ಕೇಂಡ ಚೊರೆಪಟ್ಟ ಮಲ್ಪರಿಜ್ಜಿ ಹಾಂ ತೂಪ ಅಯ್ಯೋ ತೂಪ ಅಯ್ಯೋ ಅಂಚ ಮಲ್ಪರಿಜ್ಜಿಂದೆ ಪನ್ಯಾನು ನಾಟಕನೇ ನಿನ್ನ ಪೋಯೇ ಮೂಲ್ಕಿ ಅವು ತೊಟ್ಟೆ ಪಾಡ್ಲೆ ತೊಟ್ಟೆಡ್ ದಿಂಜಾಲಿ ಪೂರ ಬೇಗ ಪೂರ ತೊಟ್ಟೆಡ್ ದಿಂಜಾಡು ಹಾಂ ತಾಂಡಿ ಪೂರ ದಿಂಜಾಲೆ ಇಟ್ಟು ಪೂರ ದಿಂಜಾಲೆ ఇంకా అట్టారండు వచ్చారండు ఒక కైకమ్మ ప్రపోదు అక్క అవే సో ಇದು ಕರೆಂಟ್ದು ಕರೆಂಟ್ಗೆ ಲೈಟ್ ಇರ್ತದೆ ಫ್ಯಾನ್ ಇರ್ತದೆ ಫುಲ್ ಬಿಗರ್ ఉంటుంది ಸೊ ರಪ್ಪ ಕ್ಲೀನ್ ಮಾಡ್ತಿದ್ದು ಹೋಗೋದಕ್ಕೆ ఒక ఆడ కైకమ్మ ఒప్పుకోనాలి ఇది అంటే జిండ బై అనే ప్రోగ్రామ్ ಹೋಗ್ತಾರೆ రెడీ అనగానే ಇದೆ ಫೈನಲಿ ಕೈಕಮ್ಮ ಹೋಗಿ ಬರ್ತಾ ಜೆತ್ತೆ ఆయన ಸೂಪರು ಅಂತ ವಾಶ್ ಮಾಡಿ ಸುದ್ದಿ ಹೋದು ಸೊ ಈಗ ಬ್ಯಾಗ್ ಪೂರ ರೆಡಿ ಮಾಡ್ತಿದ್ದಿ ಯಾನು ದಾಯದ ಮಲ್ಲ ಬ್ಯಾಗ್ ನಾವು ಪತ್ತೊಂದು ಈ ಬ್ಯಾಗ್ ಪತ್ತೊಂಡು ಬಟ್ ದಾದ ಪಂಡ ಎನ್ನ ಮಾತ್ರ ಬಾಲೆಗೆಲ್ಲ ಡ್ರೆಸ್ ಪೂರ ಪತ್ತೊಂಡು ಪಂಚಾಯತ್ ಏನು ಮಲ್ಲ ಬ್ಯಾಗ್ ಪತ್ತೊಂಡಾನ ಸೊ ಇನ್ನು ಡ್ಯಾನ್ಸ್ ಡ್ರೆಸ್ ಒಂದು ಮಲ್ಲ ಉಂಟು ಅಂಚದ್ದು ಈಗ ಅವು ಜಾಗ ಯಾವುದು ಬ್ಯಾಗ್ ಸೊ ಈಗ ಅದನ್ನು ಪತ್ತೊಂಡು ರೆಡಿ ಮಾಡ್ತಿದ್ದಿ ದಾಂಡೆ మన కరెక్ట్ నీరు ఉండేది ఎన్ని పూజగా కరెక్ట్ చెప్తే అక్కడ మీ పాడు ఇంకా ನೀರು ಬಂದು ರೆಡಿ ಮಾಡ್ತೀವಿ ಪೂರ ರೆಡಿ ಆಗ್ತದೆ ಸೊ ಬೊಕ್ಕ ಮಾತೆಲ್ಲ ತಿಕ್ಕಿ ಬೊಕ್ಕ ಬ್ಲಾಗ್ ಮಾಡ್ತಾನೆ ಪ್ರಾಕ್ಟೀಸ್ ಪೋಯಿತ್ತು ಇಜೆಂಡ ಪ್ರಾಕ್ಟೀಸ್ ಇರ್ತದೆ ನಾನು ಕೈಕಂಬ ಪೋಯಿತ್ತು ಬೊಕ್ಕ ಕ್ಲೀನ್ ಪೂರ ಮಾಡ್ಕೊಂಡು ಮತ್ತೆ ಅದು ಪೋಯಿತು ಸೊ ನಾನು ಆಯ್ತು ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೇವೆ ವಾಯ್ಸ್ ಕೇಂಡ ಗೊತ್ತಿದ್ದಿ ಬೊಕ್ಕ ಬ್ಲಾಗ್ पतितु चलेंगे हाय बना हाय पतितु हनु तुलेगे డాన్స్ మాస్టర్ లక సీదా పోపాలి డాన్స్ మాస్టర్ లక పోపాలి వీడియోలు ఎంచి తిరుగులే జ్యోతక్క అను తులేగే మేకప్ ఆర్టిస్ట్ అలా పిరోడ్తులే అను నిన్న పిరోడ్తులని ಹಾಯ್ ಮಾಡ್ಬಿಡಿ ಹಲೋ ಮಾತ ಬಲೆ ಕಜೆ ಸಂಭ್ರಮ ಎಂದು ಬಣ್ಣಗ ಕಜ್ಜಿ ಸಂಭ್ರಮ ತೀರ್ಥಪೂರ್ಣಲ್ಲ ಕೂಡ ಜೊತೆ ನಾಟಕ ಮಾತಾಡ್ತಾಳೆ ಇಂಜಿನಿಯರ್ಗೆ ಅತಿ ಹಾಗೆ ಇಂಜಿನಿಯರ್ಗೆ ಇಂಜಿನಿಯರ್ ಪಡಿಸಿ ಕೈಲಂಚಿ ಕೀಲಂಚಿ ಎಂಜಿ ಬೇಲೆ ನೆಕ್ ಶಾರ್ಟ್ಸ್ ಲೇಸ್ನ ಬಲಿಪೆಟ್ಟೆ ಅಧ್ಯಕ್ಷ ಬರ್ತಾನೆ ಅಜ್ಜರು ಬರ್ತಾರೆ
ಗಾಳಿ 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 ಕೂಡ ವಾಕತ್ತಲ್ಲ ಕರೆಕ್ಟ್ ಮೂಲು ಮೇರೆ ಬರ್ಲೆ ರೂಪೇಶ್ ಅಣ್ಣಗೆ ಮೂಲುಂದು ಅರೆ ಗೊತ್ತುಂಡ ಅರೆ ಪಂತೆ ಅನ್ನಿಡ ಬರ್ರೆ ರೆಡಿ ಆಗುದಿಲ್ಲ ಪೂರ ಅಲ್ತಾ ಪಾಡ್ನೆಟ್ ಬಿಸಿ ಯಕ್ಷಗಾನದ ಬರ್ತೀವಿ ಅಜ್ಜರೇ ಓ ಅಜ್ಜರೇ ಅಜ್ಜರೇ ನೀ ಮೂಲ್ದುಲಿ ಕರ ನೀ ಮೂಲ್ದುಲಿ ಓ ಅಜ್ಜರೇ ಮೂಲ್ದುಲಿ ಕೂಪಿ ನಿಜ್ಜಾರು ಅಜ್ಜರ್ ಏನ ರೀಲ್ಸ್ ಮಲ್ಪಾರ ಉಂಡು ಪಾಡೋಡು ಬೊಕ್ಕ ವಾಯ್ಸ್ಗೆ ವಾಯ್ಸ್ ಅವ್ರು ಮಾಡ್ಕೊಡು ಡಿಪ್ರೆಷನ್ ಪೂರ ಪಾಡೊಂದು ಆಫ್ ಮಲ್ಪು ಪಾಡ್ಲಿಕ್ಕೆ ಜೋಡ್ಲಿ ಆಯ್ತು ಅನು ಮೊಲೆ ತುಲ್ಲಗೆ ಎಸ್ ಪೂರ ತುಲೆಂಚಿ ಎನ್ನ ಒಂದು ಮಲ್ಪು ವಿಡಿಯೋ ನಿನ್ನ ಒಂದು ಮೊಬೈಲ್ ಇದು ವೈಷ್ಣವಿ ಅಕ್ಕನಮ್ಮ ಚೇತನನೇ ಇಲ್ಲ ಬೈದು ಚೇತನ ಏರು ತೊಚ್ಪಾಗ ಸೊ ಡ್ರೆಸ್ ಚೇಂಜ್ ಮಾಡ್ತದ ಇದು ಮತ್ತು ಎತ್ತು ಪೋಯಿಂದು ರೆಡಿ ಆಗಿ ಪೋಯಿಂದು ತುಲಿ ಕೈಟ್ ಪುರ ನಂಚೆ ನೆನಪು ಪೋಂದುಲ್ಲಿ ಇರ್ತು ಚೇತ ಕತ್ತಲೆಡು ಪೋಂದುಲ್ಲಿ ತೋಜ ಕತ್ತಲೆಡು ಎಲ್ಲ ಮಿನಿ ಬತ್ತುನ್ನ ಯಾಕೆ ಕೊರ್ಪು ಜೇರಗ್ಲ ನೀರಾನೆ ಆನೆಲ್ಲತ್ತವು ಭರತನಾಟ್ಯ ಅಂದು ಅಜ್ಜಿನ ಮಾಡು ಮಾಡಿಕೊಂಡು
पाणीवर रावचो ना उतरार मोजाड येवचो ना वचोंक दिवची ना वचोंक दिवची ना ಉದಾಹರಣೆ ಗೋಟ ಮುಟ್ಟ ಬಂದ ಬಂಡ ಕುಂಜಿ ತೆಕ್ಕರೆಗೆ ಉಪ್ಪು ಪಡುದು ದಿನನಿತ್ಯನ ಫ್ಯಾಮಿಲಿ ಬೇಡ ತೆಕ್ಕರೆಗೆ ಪಾಪದಾಗಿ ಮಾತ್ರ ತುಪ್ಪು ಆಡಿ ಕಾಸದಾಗಲ ಉಪ್ಪೇ ಮಾಡಿ ಈ ತೆಕ್ಕರೆಗೆ ಉಪ್ಪು ಮಾಡಿ ತಿನ್ಬಿಟ್ಟು ನೀನು ಯಾನ್ ತುಟಿಸಿ ಈ ಒಂಜಿಗಳ ತೆಕ್ಕರೆಲ್ಲ ಒಂದು ಉಪ್ಪು ಕಂಡುಕೊಂಡು ತಿಂದು ಕಾಲೆ ಹತ್ತು ಬೊಳ್ಳೆಯ ಇತ್ತೆ ತೆಕ್ಕರೆ ಇಂಪಾರ್ಟೆಂಟ್ ಇತ್ತೆ ಬಟಾಟೆ ಇಂಪಾರ್ಟೆಂಟ್ ಇದು ವಾಯ್ಲಕದ ತೆಕ್ಕರೆ ಬಡ್ತಿ ತೆಕ್ಕರೆ ಎತ್ತಿದ್ದ ಅಕ್ಕಿಗೆ ಕೊಲಂಬೇಡಿ ಇದು ಮಲ್ಲ ಜನರೇಟರ್ ಮತ್ತೆ ಎಣ್ಣೆ ಅಮ್ಮೆ ಸಾಯ್ತು ಹೆಂಗ್ ಡಾಯ್ಬ್ಲಿ ಕೊಡು ಎತ್ತಿನಂತೆ ಎಣ್ಣೆ ಅಮ್ಮೇಲೆ ಮೊಲೆಗಳ ಅಮ್ಮೇಲೆ ಈ ದಾಯ ಮಾಡಿದ್ರಿ ಈ ಕುಡಿ ಕುಳಿತುಂಡ ಎಣ್ಣೆ ಕುಟುಂಬದಲ್ಲಿ ಹೋಯ್ರ ಈ ಐತಿ ನಮ್ಗೆ ಕುಳಿತು ನಾವು ಚಾರ್ಜ್ ಉಂದುರ ಅವು ಪಡೆ ನಿಂದ ಮಿಗಿದಿ ಹೊರ್ತಿತ್ತಲ್ಲತ್ತ ಒಂದೇ ಮೂಕುದಾದ ಅವೇ ಪಡ್ತೀಯ ಕವರ್ ಆಗಿ ಈ ಊರು ಜಲಿಪುನ ಮಾಡಿ ಪೂಜೆ ಕಡೆ
ಜಾಗಿಯವ ಒಂದಿನ ಹಾಕನೆ ಎದುರುಕೊಳ್ಳಾಕ ಸಾಕ ಅತ್ತೆ ಇಂದು ಸುಧಾಕರ್ ಎನ್ನೊಟ್ಟಿಗೆ ಬೇಕು ಕುಡಿಮೆ ಒಟ್ಟು ಓಡಿ ಒಟ್ಟು ಮನೆಗೆ ಯಾರ ಕಟ್ಟಿಲ್ಲ ಆಮ್ಲೆಟ್ ಇತ್ತು ಕೊಳಂಬದಕ್ಲು ಒಂಜಿ ಡೀಸೆಲ್ ತೊಂದು ಅರೇಂಜ್ಮೆಂಟ್ ಅವರು ಡೀಸೆಲ್ ಮುಗಿದ್ರು ಮಾರಾಕ್ಲು ಒಂದು ತೂಪುಣಿ ಏನಿಗೆ ತೂಪುಣಿ ಎಂಚಿ ಕರ್ಮ ಅದು ಯಾರು ಬೋಣ ಮೋಲ್ ಸಾಯ ಗುಳಿಪಾಡು ಒಳ್ಳೆ ಕಂಡಾಡಿ ಬೋಣ ಗುಳಿಪಾಡ ಹಾಯ್ ಯಾಪ ಪೋಪೆ ನೀ ಕಾಪೊಚ್ಚಿ ಆಯ್ ದಾಳ ತಿನ್ನ ಕೈಗೆ ಪಾಡ್ದು ಕೊರ್ಪೋ ದಾಳ ತಿನ್ನಕ ಪಾಡ್ದು ಕೊರ ಬೆಂಗಿನ ಬೆಕ್ಕುಡೆನ ಮಾರಾಯ ಓ ನಿನ್ನ ಫಿಗರ್ ಗೋ ಶೂಟ್ ಆಗ್ಬಿಡ್ತು ಅಂಚತ್ತು ಇದು ಹಿಂಗೆ ಇದ್ದೀನಿ ಸೌದಿ ಬೋನಾಗ ಗುಳಿ ಬೋನುಂದ ಅಂಚತ್ತು ಮೊಳೆಗೊಂದು ಸೀರೆ ಗುಬ್ಬಿನ ಮರಲಿದ್ದ ಪತಿತ್ತು ಏನಂತ ಎಂಟ್ಲಂತ ಪತಿತ್ತು ಏನಂತ ಅಟ್ಟಲೆ ಜೋಜಾ ತಟ್ಟಲೆ ಎಂಚ ತಟ್ಟಿನಿದೆ ತಿಗ್ಗಲೆ ಏನಂತ ಅಟ್ಟು ಜಾರಿರ ಏಯ್ ಇದೇನಂತ ಅಟ್ಟಲೆ ಏನಂತ ತಟ್ಟಲೆ ನಾನು ತಟ್ಟೆ ನಾನು ತಟ್ಟು ನೆಜ್ಜಿನ ತಟ್ಟು ನೀರ ಅಮ್ಮನ ತಟ್ಟು ನೀ ಬಾಬಾ ಓ